ಓಲಡೆ ಕಿನ್ನಿ ವಾ ಕಿನ್ನಿ ಇದೇ ಮೆಲ್ಲ ಬಾತೇರ್ನು ಇದೇ ಮೆಲ್ಲ ಬಾತೇರ್ನು ನಿಕ್ಕ ಕಣ್ಣು ಪುಡಾದ ಅವಳು ಅಲ್ಲಿ ಬಸಲ್ ತಂಪದ ಮಿತ್ತು ಪೆತ್ತ ತಿಂದೊಂದುಂಡು ಅಂದ ನಿಕ್ಕ ಕಣ್ಣು ಪುಡಾದಿಂದ ಯಾನ್ ಫೋನಾಗ ದಾದ ಬಂತೆ ನಿಕ್ ನಟಿದಂಚೂರು ಕಣ್ಣು ದಿಲ್ಲ ಅಂತ ಬಂತೆ. ಈ ಏನ ಈ ಅವು ಎಂಚಿನ ಅವನ ಸುರುಕು ಅವು ಎಂಚಿನ ಪೆತ್ತ ತಾವು ಕೊರಂಬೊತ್ತಿ ಇರ್ನ ಕಣ್ಣಿಗೆ ದಾದ ಆತಂದೆ. ಓ ಕೊರೋ ಕೊರಂಬತ್ತಿ ಅವು ಕೊರೋ ಕೊರೋಂ ಕೊರೋಂಬ ಬೊಕ್ಕ ಇದ ಕಣ್ಣಿಗೆ ದಾದ ಆತಂದೆ. ಎಂಕ್ ದಾನೆ ಗೊತ್ತು ಅದು ಇರ್ನ ಅವಸ್ಥೆ ಅದೊಂದು ಈ ನಮ್ನ ಮೋಂಟವರು ಎಂಚಿನ ಮೋಂಟೆಯ ಇದು ಗಂಟು ಬೇನೆ ಅಂತಾರ ಇಂದು ಅವು ಪಡಂಚಿ ಬೆಚ್ಚ ನೀರುಂಡ ಒಂಜಿ ಅದ ಒಂಜಿ ಸೇಕ ಕೊರ್ರ ಗಂಟು ಬೇನೆ ದಾದಾಂಡಿ ದಾಲೇಜಿ ನಿಕ್ ಗೊತ್ತುಜ ಇನ್ನ ಕಂಡನೇನಿ ಎಂಚಿನ ನಿನ್ನಿದ ಮಾರೇದಿ ದಾದೆ ಯಾನ್ ಉಪ್ಪರ ಎಂಚ ಉಲ್ಲೆತ್ತ ಪಿಟ್ಟತೆಯ ಅಂದೆ ಪಕ್ಕ ಎಣ್ಮ ಜನ ಜವನಿಯರಿಗೆ ಹಾಕಿ ಎಣ್ಮ ಏರು ಹಾ ಒರಿಯೆ ಒರಿಯೇ ಬುಕ ಜನ ಆತೋತೆ ನಾನು ಮುಲ್ತು ಪೋನಾಗ ಐಶು ಎಂಚಿನ ಸಾ ನೀ ಪಂಡ ನಂಬ ಎರೆಗಳ ಕೋಪ ವರ್ಪಣನೆ ವಿಷಯ ಮಾತ್ರ ಯಾನೆ ಇನಿ ಒಂದು ಪೊಕ್ಕಡೆ ಇದೇ ಪಕ್ಕಡೆ ಒಂದು ಪೊಕ್ಕಡೆ ಈ ಪನ್ಪುನಕ್ಕೆ ಏನ್ ಎಣ್ಮ ಜನಕ್ಕೆ ಇರು ಎಣ್ಮ ಜನಕ್ ಎಂಕ್ ತೋಜಿದ್ ನಂಚ ಎಣ್ಮ ಜನ ತಲೆಕ ಇರೆ ತೋಜಿನಿ ಇತ್ತಿನತ್ತವಳು ಪನ್ಪೆ ಓಯನ ನಾನು ಏ ಪೊಲ ಪೋಪುರ ನಿಕ್ ಗೊತ್ತುಂಡೆ ಸಾಚೆ ಪೋನಾಗ ಮರ್ರಿ ಓ ಭಯ್ಯ ಓ ಭಯ್ಯ ಪಯ್ಯಂದು ಏನಾನು ಇರೇನು ಪಯ್ಯೆ ಏಯ್! ಈಲ ಬಂಡ್ಯನ ಮರದಿ ಮಾ ಅಗಲೆಂತು ಬಂಡೆರ ಈಲ ಬಂಡನ ನಾ ನಾಲ್ಗೆ ತಚ್ಚಿನ ಇಂತ ಅಗ್ಗಿ ಅಂದಲ್ಲ ಅವು ಅಕಲ್ ಬಣ್ಣೆ ಬಣ್ಣ ಅಗಲ ಪಣ್ಯನ್ ಪನಾಡು ಆಂಡಲಕ್ಲಿಗೆ ಏತ್ ಧೈರ್ಯ ಇರೇನೆ ಪಯ್ಯ ಏ ಏತ್ ಸರ್ತಿ ಪನ್ಪ ಮಾರಿದಿ ಹೊರ ಬನ್ನೆಟ್ಟೆ ಯಾವು ರಡ್ನೇದವು ತಪ್ಪುಂದಾಪುಂಡು ಹೊರತೆಕ್ ಕ್ಷಮೆ ಉಂಡು ಒಕ್ಕದವು ಸತ್ಯ ಆಪುಂಡು ಗೊತ್ತುಂಡ ಶೇಂಜಿನ ಗೊತ್ತುಂಡ ಅವ ಆಯುಷ್ಯ ಕಮ್ಮಿ ಆಪುಂಡಾಗ ಎನ್ನ ನಿಕ್ ಬರ್ಚಾ ಬೊಕ ಇಂದ ಆ ಸಾಧ್ಯ ಪುನಗ ಬಂಡೇರು ಎಂಕ್ ಒಲ್ತು ಏರ್ದ್ರಿಂದ ಇಜ್ಜಿ ನೆತ್ತೆರ್ ಬೆಚ್ಚಾಯಿ ಒರೋನೆ ಅಂದೆ ఒక ಇಂಚೆತ್ತೆರು ಒರಿಯನು ತಜತ್ತುಂಡತ ದಾಲೊಂಜಿ ಐವ ಗೋನಿಟ್ಟು ದಿಂಜೋಡ ಅಂದೆ ఒక ಒರಿಯನ ಕೈಕಾರಂದ ಮನ್ಪುನವು ಒಂಜಿ ಆಜಿ ಇಲ್ಲಡೆ ಕಂಡಿ ಪಕ್ಕಾಸ ಎಂಚಿನಯ ಅಂದೆ. ಒಂಜಿ ರಟ್ಟೆ ಅಂದ್ ಮುಂಡು ನಮ್ಮ ಈ ಮೂಜಿ ಸೊತ್ತು ಬಾರ ಪತ್ತು ಇಂಚ ಅಂದೆ. ಬಲ್ಬಾರ್ದು ಅಂಚಿನ ರಡ್ಡು ಜನ ಜವನಿಯರು ಎಂಕಿಂಬಿ ಪೈ ಅಂದ್ ಪಂತಿನ ಒಂಜೇ ತಡ ಮಾರೇದಿ ಒಂಜೇ ಬೆಟ್ಟು ದೀನಿ ಚಪ್ಪದಂಗ್ ಅಕ್ಲೆಗ್ ಈರ್ ಹಾಕಿ. ಆ, ಇಂತ ದೀನಿ ದೀನ ಆಯ ಮಗರಿ ಆಯ ಮಗರ್ದೇನೆ ಇಂಬೆ ಬತ್ತಿ ಇಂಬೆ ಬತ್ತಿ ಇಂಬೆ ಆಗೊಂಜಿ ಲತ್ತ ದೀನಿ ಇಂಚ ದೀನಿ ದೀದನ ಆಯಲ ಮಗರಿ ಆತ ಬಟ್ಟಿದ ಜೀವ ಹೋಗ ರಡ್ಡು ಜನಕ್ಕೆ ದೊಂಕಿನ ರಭಸಗು ಈ ಕಾರ್ ಒಂಚೂರು ಲಕ್ಕದನಗ ಒಂಚೂರು ಉಲ್ಕಿಲೆ ಕಾಯಿ ಏರ್ ಏತು ಗುಜ್ಜೊಲ್ಲರಿ ಕುಚ್ಚಿ ಅವೇ ಬಣ್ಣ ನಿನ್ನ ಕಂಡನ ವಿಷಯ ಗೊತ್ತು ನನಗೆ ಆ ಮೂರ್ತಿ ಎಲ್ಲಿ ಆಡಲ್ಲ ಕೀರ್ತಿ ಮಲ್ಲ ಇರ್ನ ಬೊಕ್ಕ ಅಲ್ಪಡದ ಲಾಕದ ತೂನಾಗ ಇಂಕ ಎಣ್ಮ ಜನ ತೋಜಿದೇರು ಎಣ್ಮ ಜನ ಅಂದೆ. ಐದಿನ ಎರಡೇ ಜನ ಎಂಕ್ ಎಣ್ಮ ಜನ ತೋಜಿದೇರು ಕೋಪಡು ಓ ಅಂಚ ಅಂಚ ದೊಂಕುದಿನಿ ನಾನು ಇರಿಗೆ ಎದುರು ದಾದಿತ್ತನೆಂದೆ ಗೊತ್ತಾತಿ ಗೊತ್ತಾಪುಜಿ ಕೋಪದ ಬರ್ತತೆ ತನ್ನ ತರ್ಕಾತಿಯನ್ನು ಮೂರು ಸೊಂಟೋಡಿತೀನಿ ಇಟ್ಟಿದಾರ ಅಂತ ಗೊತ್ತ ನನಗೆ ಒಂದು ಬೆಚ್ಚ ನೀರ್ಗ ಏರ್ ಬೊಬ್ಬೆ ಮಾಡೋಡ್ಚಿಯ ಏರುಲೇರಿ ಉಲೈರಡ್ಡು ಜಕ್ಕಡ್ ಜವನಿರುಲ್ಲೇರು ಏನ ಉಲೈರಡ್ಡು ಜಕ್ಕಡ್ ಜವನಿರುಲ್ಲೇರು ಅಂದೆ ಜವಾನಿಯರು ಪದ ಜವನೇರು ಏರು ಏರಿಯಾ ಪದ ಜವನೇರು ಏರು ತೂಯ ತೆಲಿತೆ ನಳಿತೆ ಯಾನೆ ಬುಡದಿ ಪಾತೆರುವಲ್ಲಿ ಏರಡ ದಾಯಿ ನಾನು ಏರಿಯಾ ನನ್ನ ಕಂಡನಿ ಏರಿ ಇರ್ನ ಬೊಡದಿ ನೆನಪುಂಡತ ದಾನೆ ನೆನಪುಪ್ಪಂದೆ ಯಾನ್ ಪೋತೀನಿ ದೂರ ಮೂರ್ತೆಗ್ ತಿರ್ಗರೆ ಪೋತೀನಿ ಅತ್ತು ಅಂದ್ ಬುಡೇದಿಲ್ಲ ರಡ್ಡು ಗಂಜಿ ನೋಡುದು ಬೆಣರೆ ಪೋಪಿನಿ ಅನ್ ಗೊತ್ತ ನನಗೆ ಗೊತ್ತುಂಡು ಮುರ್ತೇಗ ಪೋದ್ ಬತ್ತೇನ್ ಹಾ. ಉಲ ಏರ್ಪುಡು ನಿಗೆ ಬೇಡ ಏರು ಜವಣಿ ಏರಿಯ ಜವಣಿ ಏರು ವಿಜ್ಞಾನ ಕುಲಿ ಏರು ಇರ್ನ ಭಾವನಕುಲ್ ಬೈದೇರು ವಿನ್ನೇರು ಹ್ಮ್ ವಾ ಪುಣ್ಯದ ಗಾರಿಟು ಪುಣ್ಯರು ನಿಕಲ ಅಗಲಿ ಇತ್ತನ ಆಟಿಡು ಮಂತ ಬರ್ರನ ಸುರಾತನ ಅಗಲಿ ಅಂದ ಗಂಡಿಗಾರಿ ಜನ ಬರ್ತದ ಇದೇ ಬರ್ಪೇರ ಮರಿಯಲದ ಬಿನ್ನೇರಿ ನಂಬರ್ ಅಲ್ಲಿ ಗೊತ್ತ ನನಗೆ ಆಂಡವಿಯನ್ನ ಮೆಗ್ಗೆನ ಕುಲಿ ಏಯ್ ವಾ ಮೆಕ್ಕೆನಕಲಿಯ ಈ ಮತ್ತಾಲ್ತದ ಕೊರ್ತು ನಿನ್ನ ಯಾನ್ ಸಾಂಕುನು ಇತ್ತ ಮೂಲು ಗಂಜಿಗಾರಿ ಉಂಟು ಬಂದது ಮೆಗ್ಗೆನಕಲು ಪಲಾರ್ಲು ಪೂರ ತಯಾರಾತಾರ ಮೂಲು ಮೆಗ್ಗೆನ ಅಂದ ಮೆಗ್ಗೆನಕಲ ವಿಷಯ ಗೊತ್ತಿ ಎಂಚಿನ ಎಂಚಿನ ಗೊತ್ತು ಅಕಲ್ ಎಂಚಿನ ಬಾತೇರ್ನು ಅಕಲ್ ಬತ್ತೇರ್ನ ಇತ್ತೆ. ಅಕಲ್ ಬತ್ತ ತಾತ ಒಂದು ಎಣ್ಣೆ ಇಲ್ಲ ಎಣ್ಣೆ ಇಲ್ಲ ಎಣ್ಣ ಬಿಡೈತಿ ಮೂಳೆ ನೀನೆಲ್ಲ ಬಾತೇರುವೆ ಎಂಜಿನೆಲ್ಲ ಮಲ್ಪೆ ಕೇಂದ್ರ ಅಕಲ ತುಪ್ಪು ಗೊತ್ತಾನತ ಒಂದು ಎಣ್ಣೆ ಇಲ್ಲ ಇತ್ತ ಬೊಂಜದ ಗುಡ್ಲಾಕೊಂದು ಮೆಕ್ಕೇನ ಹಾಕಲು ಬಿಸಿ ನಂಬೇಡ ಒಂದು ಏನ್ ಮಾತ ಏರಿಯಾ ಆತ ಮಲ್ಲ ಜನಕ್ಕೂ ಏರು ಎಣ್ಣೆ ಇಲ್ಲ ಯಾವ ಬಾತೇರ್ನು ಎಜೆ ಬಬ್ಬೆ ಆಡೋದು ಏರು ಏರು ಅಕಲ್ ಬತ್ತೇರು ಅಣ್ಣ ಓ ಅಲ್ತಿಯನ ಕೋರಿ ಬಟ್ಟಿದಲೆ ಪೋದು ದೆಂಗದ ಗುಲ್ಲಕ್ಕ. ಅದೇ ದುಂಬಲಿ ನಾನೇ ಈರ್ದಾನೆ ಸೆರಂಗದ ಬುಡೆದಿನ. ಓ ಬಾವೇರಿ. ದಾಲಜಿ ಬಿನ್ನೇರ್ ಬತ್ತಲ್ ಬತ್ತೀರ್ ಬಂಡಾಲೆ. ಬಂಡಾಲು. ಬಿಗ್ಗೆನಾಕ್ಲನ್ ಬಂಡಾಲೆ. ಬಂಡಾಲು. ಅಂಚ ಹೆಂಗ್ ಪಕ್ಕ ಅಂದಾಜೆ ಐಜಿ. ಅತ್ತು ಬೊಕ್ಕ ದಾದಾನ ಪಣಂತರ ಆಟಿಟ್ ಬರ್ಪನ ಬಿನ್ನೇರ ನಂಬರ್ ಎಲ್ಲಿ? ಅವು ಬೇ ಅವು ಈ ಬಿನ್ನೇರತ್ತು. ಅತ್ತ. ಅವು ಈ ಬಿನ್ನೇರತ್ತ. ಆ, ಬೇತೆ. ಬೊಕ್ಕ ಬಾವೆ. ಆಯನ ಮಲ್ಲ ಮೆಗ್ಗೆ. ಅಂದ. ಕೋಟಿ ಇಂದಾನ ಪುದರ್. ದಾನೆ ಬಾವಾ. ಎಡ್ಡ ಬಾವಾ. ಆ. ಯಾನ ಮಲ್ಲ ಬಾವಿ. ಆ, ಆ. ಮೇ ಇಲ್ಯ ಬಾವಿ ಚೆನ್ನಯ್ಯ ಬಂದು ಅಣ್ಣ ಆಯನ ಕೈತಲ್ಲಿ ಈರೆ ಪೋಡವು ಆಯ ಬರ್ಪುಜಿ. ನಾನೇ ಎಲ್ಲಿಯವಾ? ಎಡ್ಡ ಬಾವಾ. ಎಲ್ಲ ಮಾರ ಓಡಿಪ ಅವ್ರು ಚಾರ್ ದುಂಬೆ ಓಡಿದ ಅಸ್ಕದ ಓದ್ತಿದ್ರು. ನಿಮ್ಗೆ ಎಕಾಡ್ದವ್ರ ನೆನಪು ಇಲ್ಲ ಕಾಂಡು. ಎಕ್ಕಡ್ದದ? ದಾಲಜಿ. ಈರ್ ಬೆಟ್ಟು. ಅತ್ತ ಆ, ಅವು. ಅತ್ತ, ಅವು. ಎಕಡ್ದ? ಮಂತೀನಿ. ಅವು ಎಕಡ್ದ? ನಿಖಿಲ್ ನಿಖಿಲ್ ದಾದನ್ ಬಾವನ್ ಆರ್ ಆರ್ ಮಲ್ಲ ಪೆಟ್ಟುದಾರ ನಿಕ್ಲ ಗೊತ್ತಿಜ್ಜ? ಸೈಯಡ್ ಯಾವ ಸೈಯಡ್. ಉಂತಲೇ ಇರ್ನ ಪೌರುಷನ್ ಯಾನ ಮೆಗ್ಗೆನ ಕಡೆ ಬಂದು. ಎಂಚಿನ ಬೆಟ್ಟದಾರು? ನಿಕ್ಲ ಗೊತ್ತಿಜ್ಜ? ಯಾರ್ ಸಾದಿಡು ಬನ್ನಗಗೆ ಏರಾರ್ ಅಡ್ಡು ಗಟ್ಟಿ ಮುಟ್ಟೆನ ಜವನಿಯರಿಗೆ. ಸೈಯಡ್ ಸೈಯಡ್. ರಡ್ಡು ಜನ ಆ ಅರ್ನ ಒಂಜಿ ಕೈ ಮೂಜಿ ಕೈನ್ ಒಟ್ಟು ಬಂತು ಅಕಲ ಒಂಜಿ ಕೈಗೆ. ಅಂದ. ಹಾ. ಅತ್ತ ಅವು ಸೈಯಡ್ ದಾ ಅವು ಪಾತಿರ್ತದಲ್ಲ. ಎಂಕಲ ಭಾವನ ಬಿರ್ಸತಿಗೆ ಕೇ ನೋಡಿ. ಎರಡು ಜನ ಬಸ್ಸರಿಗೆ ಮೇರು ಬುಡ್ಜರಿಗೆ. ಎಲ್ಲಿ? ಎನ್ನ ಗಂಡನಿ ಹಾ ನಿಕಲ ಬಾವಿ. ಯಾನ್ ಬುಡ್ತು. ಬುಡ್ಜರು. ಯಾನ್ಲ ಬುಡ್ತು ಜಾಸ್ತಿ ಬುಡ್ನೇಟ ಯಾನ್ಲ ಬುಡ್ತು. ಬುಡ್ತನೇ ಸಿಗಾತು. ಆ ಮೆಟ್ಟು ಬತ್ತಿನಾಗ ಒಂಜಿ ದಿಯರಿಗೆ, ಈ ಮೆಟ್ಟು ಬತ್ತಿನಾಗ ನಾನೊಂಜಿ ದಿಯರಿಗೆ. ಏರು ಬಾವಿ ಆರು ದೀನ ಬೆಟ್ಟು ಕರುಗ್ ಎನ್ಮ ಎನ್ಮ ಜನ ಎದುರು ವೈದ್ಯರಿಗೆ ಅತಿ ಅಂದತೆ ವಿಷಯ. ಬಾವ. ನಿಕ್ಲಿ ಏರೆಗೆ ಹಾಕದಾರ ನಿಕ್ಲೆ ಗೊತ್ತು. ಎಂಕ್ ಏನ್ ಏತ್ ತಿಂತಂದ್ ಹೆಂಗ್ ಗೊತ್ತು. ನನ್ನ ಬುಡೇದಿನ ಅಲ್ಪ ದಾಯ ಬಾವ ಎನ್ನ ಮರ್ಯಾದೆ. ದಾದಿ ಸರಿ. ನಡೆಗೆ ಮಣ್ಣು ಬಾಜು ಮುಚ್ಚಿ. ಆತ ಆತೆ ಅತ್ತೆ ಅಕ್ಕ ಈ ಪಂಡಿನ ಸರಿ ಬಾವಿ ಮನಸ್ಸು ಮಲ್ತೆರ್ನುಂಡತ್ತ. ಆ ಬುಕ್ಕೇನು? ಆರ್ ಲೆಕ್ಕ ಕೊರಿಯರೇ ಎರಡ್ಲ ಬಲ್ಲಿ ಮಾತ. ಒಂಜಿ ಬೊಬ್ಬೆ ಮಿನಿ. ಅಂದತ ಬೊಬ್ಬೆ ಅಂದ. ಅರ್ನ ತಾಕತ್ ಹೆಂಗ್ ಗೊತ್ತು? ಗಬ್ಬ ಬಾವ ಬುಕ್ಕ. ಬುಕ್ಕ ದಾಲ ಒಂದು ಮುಗ್ ಬಿಕ್ಕೇನಾಗಲ ಒಂದು ಏಪ ಪೋಪು ನಿಕ್ಲಿ. ಎಂಕುಲು ಬತ್ತನ ಹತ್ರ ಏಪೋ. ಅಂಚಕೇನು? ಅತ್ತಿಯ ಅಗಲ ಪೋಪು ನನಗೆ ಅಂಡೇ ಬರ್ಪುನತ್ತ. ನನ್ನ ಪೋಪು ಜೇರ್ ಅಕಲ್ ನನ್ನ ಮೂಲೆ. ಮೂಲೆ ಮೂಲೆ ಬಾವ. ಮೂಲೆ ಅಂತ್ವಾರ ನಿಕಲ್ ಮೂಲೆ ಅಂತ್ವಾರ. ಮೂಲೆ ಅಂತವ. ಒಂದು ಏತ್ ಮುಡಿಯಾರಿ ಬತ್ತಾ ಇದ್ದೀರಿಯಾ ಅರಿಯ ಅವ್ರು ಜನಕ್ ಇತ್ತ ದುಮ್ಮಂಡ ರೆಡಿ ಜನಕ್ ನಾಲ್ ಜನಕ್ ಒಂದ್ ಒಂದೊಂದ್ ಸೇರ್ ಅರಿ ಅವಡ. ಬೆನ್ಪರತ. ಉಂಡ. ಬೋಡೇನತ್ ಉಂಡತ. ಓಲ್ ಉಂಡು. ಬೊಕ ಇತ್ತಿನ. ಓಲ್ ಉಂಡುಯಾ ಒಂದು ಅಪ್ಪ ನಿಕಲ್ ಮೂಲೆ ಉಂಟು. ಉಂತು ನಾವು. ಎಂಟು ಅಗಲು ಬತ್ತದೇರು ಧರ್ಮ ಗೀತ ಬೋರ್ತು ಪಾತೇರ್ ಪಾತ ಈ ಎನ್ನ ಮೋನೆ ಅಂತ ದಾದ ಅಗಲ್ ಬತ್ತನ ಬಿನ್ನೇರಿ ನೀ ಅಂದ ಓ ಅರಿಬಾಡ್ ಪೋ ಗುಡಾರಿ ಬಾಡಿಯಾ ಗುಡಾರಿ ಬಾಡ್ ಪೋ ಓ, ಗುಡಾರಿ. ಓ ಬಾವ ಗುಡಾರಿ ಏರೆ ವಾಡ್ನು. ಅತ್ತ ಅರಿ ದಿಕ್ಕಿಯಲ್ಗೆ ದಿತ್ತು ನಾಲ್ ಜನಕ್ಕೆ ನಂಗೆ. ಬಾವ ಇರು ನನ್ನ ಅಕ್ಕ ನಮ್ಮ ಈ ಮುಟ್ರೆಜ್ಜಿ. ಅಂದು. ನಂಗೆ. ನನ್ನ ನನ್ನ ಮೇಯ್ ಮುಟ್ಟೋಡು ನನ್ನ ಎಂಕಲ್ದಕ್ಕೆ ನೋಡು. ಅತ್ತು. ಒಟ್ಟು ಓದು ಕೈ ಬಾಡ್ ನತ್ತೀರು. ಅಂಚ. ಆಕೆರ ಜೋರ್ ಕೈ ದೇರ್ಪು ನತ್ತಿ. ಜೋರ್ ಮಲ್ತನತ್ತು. ಬೊಕ? ನಾನು ಯಾನ್ ಮೇಯ್ ಯಾನ್ ಮೇಯ್ ಮುಟ್ಟುನೇ ಇಜ್ಜಾಲ್ನ. ಅಂದ ಅವೇ ಗೊತ್ತಾಂಡು ಜೋಕುಲಿಜ್ಜಿ ಬನ್ನಗಣಿ. ಅಂದ. ಅಂಚ ಅಂಚ ರಡ್ಡು ಜೋಕುಲುಲ್ಲ ರಡ್ಡು ಜೋಕುಲುಲ್ಲ. ಹಾ. ಅವೇರು ರಡ್ಡು? ಅವು ಅಲೆಗು ಜ್ಞಾನ ಹೆಂಗ್ ಕೊಂಚ ಪೊಣ್ಣು. ಅಂದ ಬೊಕ ಎಂಕಲ್ಡ ಬಂಡಿಜ ವಿಷಯ ಏನು? ಅವು ನಿಕಲ್ಡ ಪನ್ಪಿನ ವಿಷಯ ಅತ್ತಾವ ಕಣ್ಣಾನಿ ಬಿಡಿದಿನ ವಿಷಯ. ಅವೇರು ರಡ್ಡು ಜೋಕುಲು? ರಡ್ಡು ಬಂಡ ಹೆಂಗ್ ಕೊಂಚ ಪೊಣ್ಣು వంಡೆ ಆತ ಆಲೆ ಅಲೆ ಕೊಂಚ ಆನು వంಡೆ ಆತ ಈ ಆನೆ. ಏ ಬಾವನಲ ಒಂಜಿ ಕುಸಾಲ. ಕುಸಾಲ ನೆಡ್ತಿ ಹೆಚ್ಚಿಗೆ ಇತ್ತು ನಿತ್ತ ಕಮ್ಮಿ ಆತು. ಅಂದ. ಅನ್ನ. ಸರಿ. ಆ, ಬೊಕ ಪಂಡ್ಲೆ ಕಾಕಲೆ ಗುಣಸಕ್ಕೆ ದಾಲ ವ್ಯವಸ್ಥೆ ಮಲ್ತಾನೆ. ಅಕ್ಕಲೆ ಪೂರ ತಯಾರು ಮಂತದೇರು. ಅಂದ ಒಂಜಿ ಪಾರಿ ಈ ಅಡಿಗೆ ಗೊತ್ತಿತ್ತು ನಕಲೆ ಬತ್ತಂಡ ಎಡ್ಡೆ ಚಟ್ನಿ ಮಿನಿ ಮಲ್ದಾನೆ. ಚಟ್ನಿ ಅತ್ತ ಬಾವ. ಚಟ್ನಿ. ತಿಮರದ ಚಟ್ನಿ. ತಿಮರದ ಚಟ್ನಿ ಬಾರಿ ಲ್ಯಾಕ್ ಆಪುಂಡು. ಅಂದ. ಈ ನೆನೆಪುಗು ಮಾತ ನಂಗೆ ದುಂಬುದ ಮಾತ ನೆನೆಪಾಪು ಏರ್ ಮಾತ ಕೊರ್ರೆ ಬಾಕಿ ತಿಮರದ ಚಟ್ನಿ. ಅವಾಗ ಬಾವ ಕೋರಿನ ಬತ್ತಿಲಕನೆ ಪಜಂಕ್ ದಾನಿ. ಒಂಜಿ ಬಾರಿ ಎಡ್ಡೆ ಆಲ್ತೇರ್ ಮಗಳು ಯಾನ್ ಅಲ್ಲ ನಿಕ್ಲು ಎಣ್ಣೆ ಇಲ್ಲದೇನೆ ಕೆರ್ಪಾರ ಇಲ್ಲದೇನೆ ಪತ್ತೊಂಬ ಇದ್ದೇನೆ. ಕೋರಿ ಏರ್ನ ಗಿರ್ನವಿ ಅಲ್ಲೆಲ್ಲ ಪರಕೆಗೆ ದೀತಿನ ಕೋರಿ. ಓ ನಾನೇ ಅಲ್ಲ ಬಾವ. ಪೂಂಜಾನ್. ಅಂದಿ. ಇನಿತ ಎಂಕುಲು ಕಟ್ಟದ ಕೋರ್ದ ಕಜಿಪು ಮಲ್ತ ಆತನ ಲಾಯ್ಕಡ ನೀರ್ ತೆಲ್ಲವಲ ಮಲ್ತದ ನೀರ್ ತೇವ ಮಲ್ದನ ರೊಟ್ಟಿ ಮಂಡೆ ಬುಗ ಎಂಚಿನ ಎಂಚಿನ ಬಾವೆಗ್ ಗೊತ್ತುಂಡು ಅವು ಮಲ್ಪಾಡ್ದು ಪೂರ ಮಲ್ತದ ಆತನ. ತಿನ್ಪುನಾಕಲ್ಲಾಗಲೇ ಮಲ್ಪುನಾಕಲ್ಲ ತಪ್ಪಾಂಡ ಉಪ್ಪು ಚಪ್ಪಂಡ ನಂಕದಲ್ಲ ದೂರ ಉಂಡು ಅಕ್ಲೇಗೆ ಓ ಬಾವ ಓ. ತಿನ್ಪುನು ಮಾತ್ರ ಅತ್ತು ನನೀರು ಬೇಲೆ ಬೇರಲ್ಲಿ ಎಡ್ಡೆ ಎಡ್ಡೆ ಅಂದೊಂದು ಬೇಲೆ ಮಲ್ಪೇರ ಅಂತ ಹೋಜುಂಡು ಬೇಲೆಗೆ ಬಾರಲ್ಲಿ ಉಂಡ ಕುಲ್ಲು ತಿನ್ನೋಡುಂದ ಅಂಚತ್ತಿ ಈರು ನನ್ನ ಕುಲ್ಲುದೇ ತಿನ್ನೋಡು ಗಂಟು ಒಯ್ದು ಮಾಡುವಾರ ಈರು ಕುಲ್ಲುದು ತಿನ್ನೋಡು ಎಂಕುಲ್ ರಡ್ಡು ಜನ ಬೇನೋಡು ಇರ್ನ ನನ್ ಕಲ್ಲು ಬೆಂದಿರಗೆ ತಿನ್ಪಾವ ಓ ಬಾವ ಅಂಚ ಬನ್ನಿ ಆತತ್ತಿ ಪಲ್ಲ ಕಣಮಡ ತಾರಿ ಎತ್ತುಂಡು ತಾರಿ ಒಂಜಿ ಮುಪ್ಪ ನಲ್ಪ ಐವ ತಾರಿಂಡು ಆ. ಒಂಜಿ ಎಲ್ಪತ್ತೈನ್ ತಾರೆಂಡು ಅಂದ್ರ ದಾದ ಅಲ್ಪ ಎಂಕ ಆತೇನ್ ಮೂರ್ರೆ ಆಪುಜಿ ನನೇರು ಮೂರು ಯಾನ್ ಒಂಜಿ ಪತ್ತು ಇರುವತ್ತೈನ್ ಆಂಡ ಎಂಕ ಲಂಬಲೆಗಲ ಬೊಕ್ಕ ಹೆಚ್ಚ ಮೂರ್ರೆ ನಡ್ದಿಲ್ಲ ತೀರ್ಜಿ ನನೇರು ಮೂರ್ರೆ ಪೋಚಿ ಹ? ನನ್ನ ಅಯ್ಯೋ ದೇವರೇ ಯಾನ್ ಮೂರ್ರೆ ಪೋಜಿಂದ ಆಯ್ತಾ ಎಂಕಲ್ನ ಗಚ್ಚಿದಾನೆ ಯಾನುಲ್ಲತ್ತಿ ಹೇ, ಮುರ್ತೆ ಮೂರ್ರೆ ಗೊತ್ತುಂಡ ದಾನೆ ಗೊತ್ತಿಜ್ಜಂದ ಹೇ, ಎನ್ನ ಮೆಜ್ಜನ ಕುಲಿ ಎಲಿಬಾಗ್ ಎಲಿಬಾಗ್ ಗೊತ್ತುಂಡು ಏರಿ ಎಲ್ಲಿ ಎಲಿ ಬಾವೆ ಅತ್ತು, ಎಲಿಯ ಎಲ್ಲಿಯ ಬಾವೆ. ಬಾವೆ ಎಲಿಬಾಗ್ ಗೊತ್ತುಂಡಿಗೆ ಹಾ. ಹಾ. ಅಂದ ಬಾವ ಹಾ. ನಮ್ಮ ಇಲ್ಲದಲ್ಪದ ಕಂಡಪುರ ಪಡಿಲು ಬುರುದುನತ್ತಿ ಅಡಿಲ್ ಏರು ಬೆನರ ಬೆನರ ಏರು ಅದು ಏನ ನಮ್ಮನ ಕಂಡ ಬುಕೇರ್ನ ನಮ್ಮನೆತ್ತ ಬೆಂದ್ರ ಏರ್ಲ ಇಜ್ಜಿಂದ ಆಲೋಚನೆ ಅಲ್ಪಡ್ಚಿ ಅಲ್ಲಿ ಅಟ್ಟೋಡು ಕಟ್ಟದಾರ ತನ್ನುಗ ನಾಯರ್ಪುರ ಮಿತ್ರ ಊರು ಅವಲೆ ಉಂಡು ಓರ್ ದೆಪ್ಪರ ಏರ್ ಬೇಲೆಗ್ ಜನಲ ಅವ್ರು ಪೂಜೇರು ನನ್ನ ಜನ ಬೋಡುಂದು ಇಜ್ಜಿಂದು ಯಾನು ಲೆತ್ತ ಬೆನ್ನಿ ಸಾಗುವಲ್ಲಿ ಪೂರ ನನ್ನ ಯಾನು ಬೆನ್ನರೆ ಗೊತ್ತುಂಡ ಬೆನ್ನಿದ ಮೇಲೆ ಗೊತ್ತುಂಡ ಪೂರ ಲೇ, ಮಲೆ ಬಾವಾಗ ಮಲೆ ಬಾವಿ ಮಲೆ ಮಲ್ಲ ಬಾವಿ. ಬಾವಿ. ಮಲ್ಲ ಬಾವಾಗ ಹಾ. ಗೊತ್ತುಂಡಿಗೆ ಬೇಲೆ ಗೊತ್ತುಂಡಿಗೆ ಮಲ್ಲ ಬಾವಾಗ ಅಗ್ಲೇ ಪೂರ ಬೇಲೆ ಗೊತ್ತು ಅಪ್ಪಂಡ ಈ ಬಾವೆ ಮುರ್ತೆ ಮುರಿಯರ್ ಮೇರು ಬೆನ್ನಿ ಬೆಂದೇರ್ನ ನಮ್ಮ ಒಂಜಿ ರಗಾಲೆ ಜಂಡೆ ಒಟ್ಟುಕುಳು ಬಾವ ಈರು ತುತ್ತೈ ಪುರ ಮಾತು ಕೈ ಕಾರ್ನು ಕುತ್ತ ಮಂತದ್ದು ಪುಲೋ ನಿಂಕಲ ಪೊರ್ಲುಂತು ಕೈಕಾರ್ ಗುತ್ತಾಲ್ತದ ಹೊರ್ಲು ಎನ್ನನೇ ಜಾಸ್ತಿ ಪುಡಿ ಅಲ್ಪ ಆಗ ನಿಜ ಏನಿದು ಗೊತ್ತು ಅಂಚತ್ತು ಬಾ ಇನ್ನ ನನ್ ಕಲ್ಲು ಆರ್ಧ ಕಾರ್ ಬಾರ್ದು ಹಾ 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 ಕುಳ್ಳುದಿ ನೋಡು ಉಂಡು ಕಲ್ಲ ಕಲಂಬಿಡು ಕುಲೊಂದು ಎಂಕಲು ಬೆನ್ಪುನೆನು ತೂವೋಡು ಈರ್ತಿನೋಡು ಎಂಕಲು ಬೆನ್ಪುನೆನು ತೂವೋಡು ಈರ್ತಿನೋಡು ಆತೆತ್ತು ಬಾವ ಬೆಣ್ಪುಣೆನ್ ತೂವೋಡು ಈರ್ತಿನೋಡು ಒಯ್ನು ನುಪ್ಪು ನುಪ್ಪು ಬಾವ ಮಲಂಜಿ ಕಾಯ್ತಲೆ ಬೋಡು ಉಲ್ಲೆ ಆತೆತ್ತು ನನ್ನ ಇನೀರ್ದು ಮಿತ್ತು ಜೋಕುಲಿ ಜೀವನ ಪುನಃ ಎತ್ತೆ ಮಲ್ಪೊಚ್ಚಿ ಅವೇ ಒಂಜಿ ಬೇಜಾರ್ ಎಂಕುಲು ಈರ್ವೇರ್ಲ ನಿಕ್ಲೆಗ್ ಜೋಕ್ಲೆಗ್ ಜೋಕ್ಲ ಆವ. ಬಾವಾಗ ನನ್ ಕಲ್ಲ ಆವ. ಎಂಕುಲುಲ್ಲ ಆವ, ಆವ. ದಾದನ್ ಪಣ್ಣ ಆವ, ಆವ. ಕೋಪನತ್ತ ಎಲ್ಲ ಉಂಟು ಕೋರಿಲ ಉಂಟು. ಕತ್ತಲೆದ ಇಲ್ಲಡೆಗೆ ಜೋಡು ನಂದ ದೀಪ ಪೊತ್ತಾಯಿ ಲೆಕ್ಕ ಕೋಟಿ ಚೆನ್ನೈರು ಅಕ್ಕ ನಿಲ್ಲಡೆಗೆ ಕನತೇರು ತೆಲಿಗೆ ನಲಿಕೆನು ಕೋಟಿ ಚೆನ್ನೈರು ಅಣ್ಣ ಮೆಗ್ಯಾ ಇಡೇ ಬತ್ತದ ಸಮಯ ಅಥವಾ ಕರೆದು ಪೋಂಡು ಹಾ. ನಮ್ಮ ಭಾವಗಳಂತ ಇತ್ತ ಬಲವತ್ತಿಲಕ ತೋಜುನು ಅತ್ತ. ಪಾತ್ರನೆ ಉಂಡತ್ತ ಹಾ. ಪಕ್ಕಿಗೆ ರಂಕೆದ ಬಲಗೆ ಭಾವಗ ನಂಕಲ ಬಲಗೆ ಖಂಡಿತ ನಮ್ಮ ಈರುವರು ಬೆನ್ಪಿನ ಬೆನ್ಪಾಡಿಗೆ ತೋದು ಹಾ. ಬಾವೆಲ ಅಂತ ಗಟ್ಟಿ ಆತ್ಲಕ ತೋಜುವೇರು ಖಂಡಿತ. ಆತೆ ಎತ್ತೆ ಹಾ. ನಮ್ಮ ಪಲಿ ಹಾ. ಸಂತೋಷಡು ಆಮೇಕೆ ಈಮೇಕೆ ನಲಿತೊಂದು ಪೋಪುನ ತುವೇರನೇ ಪೊರ್ಲನ್ನ ಹಾ. ಇದಾದ ಪನ್ಪ ಖಂಡಿತವಾದಲ ಅಂದ್ಯ ಹ್ಮ್. ನಮ್ಮ ಇಡ ಬರ್ಪನಂಚಿತ್ರ ಬರ್ತಡು ಹ್ಮ್. ನಮ್ಮ ಭಾವನು ತೂನಗ ಹ್ಮ್. ನಮಕ್ಕೆ ಬೇಜಾರ ಒಂದಿತ್ತಂಡು ಹ್ಮ್. ದಾಯಿ ತಾಯಿ ಬಡಪತ್ತದ ತಿರ್ತ ಮಟ್ಟುಡಿ ಇತ್ತೆರ್ ಬಾವೈ ಹಾ. ಅಂಡ ಇತ್ತಂಚತ್ತು ಹ್ಮ್. ಇತ್ತ ಏರ್ಲ ಆರು ಸಾದಿಡ್ ನಡತೊಂದು ಫೋನಗ ಓ ಪಯ್ಯ ವೈದ್ಯರು ಬತ್ತೇರ್ ಬಂಡದು ದೂರ ಉಂಟದು ನಮಸ್ಕಾರ ಮಲ್ತೊಂದುಲ್ಲೇರು ಅಪಗಂದಾಂಡ ಭಾವನ ಯೋಗ್ಯತೆನ ಅಡೆಮುಟ್ಟ ಎತ್ತಾದ ಪನ್ಪುನ ಅಲ್ಪ ನಮಕ್ಕೆ ಹೆಮ್ಮೆಲ ಉಂಡು ಕುಸಿಲ ಉಂಡು ದಾಯಿ ಪನ್ನಿಗೆ ದಾಯಿ ನಮ್ಮ ಭಾವನ ಯೋಗ್ಯತೆನೆ ಆ. ನಮ್ಮ ಈತೆಕ್ಕಾಲ ವರಿಪಾಯತ್ತ ಆ. ನಮ್ಮ ಪಲಿಯತ್ತ ಅತ್ತ. ನಮ್ಮ ಪಲಿನ ಜೀವನ ನಮ್ಮನೆ ಎಡ್ಡೆ ಮಲ್ಪಡತ್ತಂದೆ ಬೇತೇರೆಡ್ದು ಮಲ್ಪರ ಸಾಧ್ಯ ಉಂಟು. ಸಾಧ್ಯ ಇಜ್ಜಿ. ಕಂಡಡು ಬೋಡು ಬೋಡಾಯಿನ ಚಿತ್ರ ಬೆನ್ನಿಲ್ನ ಮಲ್ತ ಮುರ್ತೆಡು ಬೋಡು ಬೋಡಾಯಿನ ಪನವುಲ್ನ ಮಲ್ತ ಅಂತೂ ಬಾವೆಲ ಅಕ್ಕಲ ಬಾರಿ ಸುಕೊಟ್ಟುಲ್ಲೆರಂದು ಪನ್ಪು ನಡೆಗೆ ನಮ್ಮ ಪೊರ್ಲುಡೆ ತಿಂದೊಂದು ಬೆಂದೊಂದು ಮೂಲೆ ಸಂತೋಷಡಿತ್ತೊಂದು ಆತೆ ಎತ್ತು ಹಾ. ಸತ್ಯಡು ಬತ್ತಿನಗಳಿಗೆ ತಿಗರಡು ಸಾಧಿಕೋರೊಂದು ಬತ್ತ ಹಾ. ಹನ್ನೆರಡು ಬತ್ತಿನಗಳಿಗೆ ನಮ್ಮ ಸೂರ್ಯಾಡು ಸಾಧಿ ತೋಜ ಒಂದು ಬತ್ತ ಹಾ. ಕೋಟಿ ಚನ್ನೇರಿ ದಾದ ಇಂಚಿನ ಪ್ರಪಂಚ ಮುಖ ನಮ್ಮ ತೋಜಾದ ಬತ್ತ ಹಾ. ನನ್ನ ಎತ್ತಿನ ಮೂಲು ಪುನಃ ಬೆಮ್ಮೆರ್ನ ಚಿತ್ತ ಹಾ. ಪೋಯ್ತು ಪುನಃ ಸರಿ.